ಹಾಯ್ ಯಾನ್ನಿಗಲಿಗಿನ ಒಂಜಿ ಸ್ಪೆಷಲ್ ಪಂಡ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದು ತೋಜೊಂದುಲ್ಲೆ ವೆಜಿಟೇರಿಯನ್ ವ್ಯೂವರ್ಸ್‌ನಗಲೆಗ್ ನಾನ್ ವೆಜಿಟೇರಿಯನ್‌ನಗುಲ್ಲ ತೂವೊಲಿ ಅಂಚದಾಲೆಜಿ ನಾನ್ ವೆಜಿಟೇರಿಯನ್‌ನಗುಲ್ ರಡ್ಡುಲ ಮಲ್ಪೆ ತಿನ್ಪೆರ್ ವೆಜ್‌ಲ ತಿನ್ಪೆರ್ ನಾನ್ ವೆಜ್‌ಲ ತಿನ್ಪೆರ್ ಆಂಡ ಎನ್ನ ವೆಜ್ ವ್ಯೂವರ್ಸ್‌ನಗಲೆಗ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಇನಿ ಮಲ್ತ್ ತೋಜೊಂದುಲ್ಲೆ ಅವೆ ಜಾಕ್ ಫ್ರೂಟ್ ಬಿರಿಯಾನಿ ಗುಜ್ಜದ ಬಿರಿಯಾನಿ ಮಲ್ತೊಂದುಲ್ಲೆ ಯಾನ್ ಉಂದು ರೆಸಿಪಿ ಎನ್ನ ಅಕ್ಕ ಇಂಕ್ ಪಂದ್ ಕೊಡ್ತೀನಿ ಅವೇನ್ ಅನ್ನಿಕಲ್ನುಟ್ಟು ಶೇರ್ ಮಲ್ತೊಂದುಲ್ಲೆ ಯಾನ್ಲ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲೆ ಆಂಡ ಫಸ್ಟ್ ಟೈಮ್ ಡೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆದ್ನು ಅಂಚದ ಇನಿ ಮಲ್ಪುನ ರೆಸಿಪಿನಿ ಯಾನ್ ಸಂಡೆದ ರೆಸಿಪಿನಿ ಸಂಡೇನೆ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಅಂಚ ನಿಕುಲು ಒಂದು ಮಿಸ್ ಮಲ್ಪಂದೆ ತೂಲೆ ಆಂಡ ಸ್ಕಿಪ್ಲ ಮಲ್ಪೋಚಿ ವಿಡಿಯೋ ಅದನ್ನ ಎಂಚ ಮಲ್ದೆ ಪಂದ್ಲ ಯಾನ್ನಿಕಲ್ನುಟ್ಟುಗು ಶೇರ್ ಮಲ್ಪೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆತಂಡೆ ಇತ್ತೇನು ನಿಜವಾದ್ಲ ಪನ್ಪಿನಿ ಇತ್ತೆ ಮುಟ ಸುಳ್ಳು ಪಂತೇಂದು ನೋಡ್ಚಿ ಆಂಡ ಸತ್ಯ ಪನ್ನೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತಿನ ಒಂಜಿ ವೆಜ್ ಬಿರಿಯಾನಿ ನಿಕಲ್ನುಟ್ಟು ಶೇರ್ ಮಲ್ಪುವೆ ಅವೇನು ಎಂಚ ಮಲ್ದೆ ಪಂದು ತೂಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದುಲ್ಲಾರಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇತ್ತೆ ಎಂಚ ಮಲ್ಪುನ್ ತೋಜಾವೆ ನಿಕ್ಲೆ ತುಲೆ ಎನ್ನ ಗುಜ್ಜದ ಬಿರಿಯಾನಿ ಎಂಚಾತನ್ ಪಂದ್ ತೂವನಾಗನೆ ಇತ್ ಶೋಕ್ ತೋಜುನು ಅಂಚನೆ ಟೇಸ್ಟ್ಲ ಮಸ್ತ್ಲ ಆಗಿ ಬೈದುಂಡು ಇತ್ತೆನಕ್ಕೆ ಯಾನ್ ಫಸ್ಟ್ ಗುಜ್ಜ ಕೊಯ್ಯೋಡು ಆಪುಂಡು ಇಲ್ಲದಲ್ಪ ಅಂತಾನೆ ಮರಟ್ ಒಂಜಿ ರಡ್ಡ್ ಮೂಜಿ ಗುಜ್ಜ ಉಂಡು ಐಟೆ ಒಂಜಿ ಇತ್ತೇನ್ ಮೆರಡ ಕೊಯ್ಯರೆ ಪನ್ಪೆ ಒಂದೊಂತೆ ಒಂದು ಪಚ್ಚಿರ ದಿಪ್ಪರೆ ಬಲ್ಲಿ ಅದ ಲತ್ತಡ್ದೊಂದು ಚೂರು ಮಲ್ಲ ದಿಪ್ಪೋಡು ನಮ್ಮ ಕೊಚ್ಚರೆಗೆಂಚ ಗುಜ್ಜ ಯೂಸ್ ಮಲ್ಪುವ ಆತ್ ಮಲ್ಲ ಇತ್ತಂಡೆ ಯಾವು ಅಂಚಿನೇನು ಕೊಯ್ಲೆ ನಿಗುಲ್ಲ ಬೋಲೆ ಪುರ ಆದಿತ್ತಂಡ ಅವು ಎಡ್ಡೆ ಆಪುಜಿ ಕೊಯ್ದು ಕಂತೆರು ಅದನ್ನು ಕಟ್ ಮಲ್ತೊಂದುಲ್ಲೆ ರೀತೆ ಎಣ್ಣೆತ್ತ ಅರ್ಧನೇ ಯೂಸ್ ಮಲ್ತೊಂದುಲ್ಲೆ ಪೂರ ಬುಡ್ಚಿ ಜಾಸ್ತಿ ಆಪುಂಡು ನೆತ್ತ ಗೂಂಜಿ ಬೊಕ್ಕ ಮುಳ್ಳು ಪೂರ ಗೆಪ್ಪೊಡು ಇಕ್ಲೆಗ್ ತೋಜೊಂದುಂಡತೆ ಗುಜ್ಜ ಏತ್ ಬುಲೆದಿನ್ ಪಂದ್ ಲತ್ತೆ ಬೋಡು ಆಪುಂಡು ನೆಕ್ ಬುಲೆದಿನ ಗುಜ್ಜ ಎಡ್ಡೆ ಆಪುಜಿ ಬೋಲೆ ಆಯಿ ಬೊಕ್ಕ ಅವು ಬೋಲೆ ಕಡಕ್ ಆಪುಂಡು ಬೊಕ್ಕ ಸರಿ ಬೇಯ್ಪುಜಿ ಎಡ್ಡೆ ಆಪುಜಿ ಈ ಸೈಜ್ಡ್ ಇಪ್ಪನಗ ಈತ್ ಬುಲೆದ್ ಇಪ್ಪನಗ ನಿಕುಲು ಬಿರಿಯಾನಿಗೆ ಯೂಸ್ ಮಲ್ಪಲೆ ಒಂದಿನ ಕಟ್ ಮಲ್ತ ಐಬೊಕ್ಕ ಒಂಜಿ ಬಾಜನೋಡು ನೀರು ಪಾಡ್ದು ಐಕ್ ಪಾಡ್ದು ದಿಲೆ ತುಲೆತೆ ಪಿರವ್ರದ ಪೂರ ಮುಳ್ಳುಗೆ ಇದ್ದುಂಡು ಅಡ್ಬೊಕ್ಕ ಗೂಂಜಿಲ ಕಲೆತುಂಡು ಒಂದು ಗೆತ್ತದು ಯೂಸ್ ಮಲ್ಪೊಡು ಆಪುಂಡು ಪೂರ ಮೂರ್ದು ಐಬೊಕ್ಕ ತೂಜಾವೆ ಪೂರ ಮೂರ್ದುಂಡು ನೀರು ಪಾಡ್ದೊಂದೆ ಕನರ್ ಬುಡೋಡು ಅಡ್ಬೊಕ್ಕ ನೆಕ್ ಮ್ಯಾರಿನೇಟ್ ಮಲ್ಪರೆ ಉಂಡು ಒಂಜಿ ಬೌಲ್ ಪಾಡ್ದು ಗೆತ್ತೊಂದೆನ್ ನೆಕ್ ಒಂಚೂರು ಮಂಜೊಲು ಬೊಕ್ಕ ಮುಂಚಿದ ಪೊಡಿ ಗುಜ್ಜೊಗೆದ್ ಪೂಡು ಆತೆ ಪಾಡೊಂದು ಇತ್ತೆ ಬೊಕ್ಕ ರುಚಿಗೆ ಪೊಡೈನತ್ ಉಪ್ಪು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಚೂರು ಅರಿತೇಟ್ ಈತೇನು ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತು ಒಂಜಿ ಉಪ್ಪು ಐತೊನ್ನಡೆ ಮುಟ ಚೂರು ಪೊರ್ತು ದಿಂಡ ಯಾವುದು ಒಂಜಿ 5 ನಿಮಿಷ ದಿಂಡ ಯಾವು ಉಪ್ಪು ಸರಿ ಮಿಕ್ಸ್ ಆದ್ ಚೂರು ಗಡಿ ಒಯ್ತೊನ್ನ ಮುಟ ದಿ ಎರಡೆ ಯಾವು ಜಾಸ್ತಿ ಪೊರ್ತು ದಿ ಓಡ್ ಬಂದಿಜ್ಜಿ ಮ್ಯಾರಿನೇಟ್ ಮಲ್ತದ ಒಂಜಿ ತವಕ್ ತಾರೆದ ಎಣ್ಣೆ ಪಾಡ್ದು ಗೆತ್ತೊಂದೆನ್ ಎಣ್ಣೆ ಅಂತ ಬೆಚ್ಚ ಆವಡ್ ಮತ್ತೆ ಒಂದೊಂಜೆ ಪೀಸ್ ನೆಕ್ ಪಾಡೊಂದುಲ್ಲೇನು ಒಂದೊಂಜಿ 75% ಫ್ರೈ ಆಂಡೆ ಯಾವು ಫುಲ್ ಫ್ರೈ ಆಪಿನ್ ಬೊಡ್ಚಿ ಒಂದು ತವ ಒಂಜಿ ಸೈಡ್ ಮಸ್ತ್ ಗುಂಡಿತ್ತಿನ ಎಣ್ಣೆ ಪೂರ ಅಂಚಿ ಒಂದೊಂದುಂಡು ಎನ್ನ ಕರೆಕ್ಟ್ ಅದು ಎಣ್ಣೆ ಒಂಚೂರು ತಾಗದು ಫ್ರೈ ಮಲ್ತೊನ್ಲೆ
ಒಂಜಿ ಸೈಡ್ ಫ್ರೈ ಆತುಂಡು ಕುಡೊಂದು ಸೈಡ್ ಟರ್ನ್ ಮಲ್ಪಾಡೊಂದುಲ್ಲೆನ. ನಡುಟ್ ಎಣ್ಣೆ ತಪಾಸೆ ಚೂರು ಕಮ್ಮಿ ತಿನ್ನೇಟ ಅದೊಂಚೂರು ಗಟ್ಟಿ ಆತ ನಡೆಗೆ ಕಡಕ್ಕ ಆವೊಂದುಂಡು ಪೂರ ಟರ್ನ್ ಮಲ್ಪಾಡೊನ್ವೆ ಪಾಡೊಂದೈತೆ ತುಲೆ ಜಾಸ್ತಿ ಫ್ರೈ ಅಂಡಲ ಎಡ್ಡೆ ಆಪುಜಿ ಬೊಕ್ಕ ನಮ್ಮ ಮಸಾಲ ಪಾಡ್ನ ಬೇಯ್ತು ಪೋಪುಂಡು. ತೆನೆಕ್ ಮಸಾಲ ರೆಡಿ ಮಲ್ತೊಂದುಲ್ಲೆ ಧನಿಯಾ ಪುದೀನ ಒಂಜಿ ಟೊಮೆಟೊ ಬೊಕ್ಕ 4 ಕಾಯಿ ಮುಂಚಿ ಅವು ಖಾರ ಉಂಡ ತೂದು ನಿಕುಲು ಪಾಡೊನ್ಲೆ ಮಿಕ್ಸಿ ಜಾರ್ ಪಾಡದು ಗ್ರೈಂಡ್ ಮಲ್ಪೆ. ಇಂಚಿಡು ಆನಿಯನ್ಲ ಯಾನು ಒತ್ತುದೀತೆ ಅವೆನ್ನ ಒಂತೆ ಅವಿಕ್ಕೆ ಪಾಡ್ದು ಒಟ್ಟು ಗ್ರೈಂಡ್ ಮಲ್ಪುನಿ ಯಾನು ಧನಿಯಾ ಪುದೀನ ದೊಟ್ಟು. ಇಂಚಿಡು ಅರ್ಧ kg ರೈಸ್ಲ ದೀತೆ ಬಿರಿಯಾನಿ ರೈಸ್ ಐಕೆ ನೀರು ಮೈತದ ಒಂಜಿ 10 ನಿಮಿಷ ಬುಡ್ಪೇನು. ಇಂಚಿಡು ನೀರು ಬೆಚ್ಚೊಗ್ಲ ದೀತೆ ರೈಸ್ ಮಲ್ಪುನ ತೋಜಾವಜಿ ಮಸ್ಸರಿ ಬಿರಿಯಾನಿ ತೋಜಾದೇನು ತೆನಕ ರೈಸ್ ಪಾಡ್ದಿಗೆ ತೊಂಡೆ ಬಾಯ್ಲ ಒಂದುಂಟು ಒಂದೊಂಜಿ 80% ಕುಕ್ ಆನಾಗ ಒಂದೇನೇನು ಅರ್ತದ ದೀಪೆ ಅಂಚನೆ ಇಂಚಿಡು ಕುಡೋರ ತೋಪುಡು ಯಾನು ನೆಕ್ ನೀರುಳ್ಳಿ ಫ್ರೈ ಮಲ್ದಿನ ಎಣ್ಣೆ ಉಂಡತೆ ಅವನೇ ಪಾಡ್ದೆ ಒಂಜಿ ಸ್ಪೂನ್ ದಾತಿತ್ತೆ ನೆಯ್ಯಿ ಪಾಡೊಂದು ಒಳ್ಳೆ ಒಂದೊಂತೆ ಬೆಚ್ಚಾವಡೆ ತೆನೆಕ್ ಒಂಜಿ ನೀರುಳ್ಳಿ ಕಟ್ ಮಲ್ತು ಪಾಡೊಂದುಲ್ಲೆನ. ನೀರುಳ್ಳಿ ಒಂದು ಕೆಂಪಾವಡು ಪಂದದಾಲ ಇಜ್ಜಿ ಫಸ್ಟ್ ಫ್ರೈ ಮಲ್ತಿದ್ದೀತಿ ನಾನು ನೀರುಳ್ಳಿಡ ಅರ್ಧ ಯಾನು ಗ್ರೈಂಡ್ ಮಲ್ಪರೆ ಪಾಡ್ದೆ ಅರ್ಧ ಅಂಚನೆ ದೀತೆ. ತೇಜ್ಪತ್ತ ಲವಂಗ ಏಲಕ್ಕಿ ಚೆಕ್ಕೆ ನೆಕ್ ಒಗ್ಗರಣೆಗೆ ಪಾಡೊಂದುಲ್ಲೆ. ನೀರುಳ್ಳಿ ಹದೋಟು ಕೆಂಪ ಅಂಡಯ್ಯವು ಹದೋಟು ಕೆಂಪು ಒಂದು ಬೈತುಂಡು ಇತ್ತೆ ಕಡೆ ದೀತಿನ ಮಸಾಲ ನೆಕ್ ಪಾಡುವೆ ಧನಿಯಾ ಪುದೀನ ಟೊಮೆಟೊ ಕಾಯಿ ಮುಂಚಿ ಬೊಕ್ಕ ಫ್ರೈ ಮಲ್ದಿನ ನೀರುಳ್ಳಿ ಒಟ್ಟುಗೊಂದಿನ ಗ್ರೈಂಡ್ ಮಲ್ದಿನಿ. ಫಸ್ಟ್ ನೆಕ್ ನೀರು ಪಾಡ್ರಜ್ಜಿ ಮಸಾಲೋನೆ ಚೂರು ಎಣ್ಣೆಡು ಫ್ರೈ ಮಲ್ಪೊಡು. ಇತ್ತೆ ಫ್ರೈ ಒಂದು ಬೈದುಂಡು ಎಣ್ಣೆ ಚೂರು ಮಿತ್ತು ಬೂರೊಂದು ಬೈದುಂಡು ಅದಾಗೊಂದು ಸರಿಯಾದ ಫ್ರೈ ಆದಿಪ್ಪುಂಡು. ಇತ್ತೆ ಎಣ್ಣೆ ಕೊಂಚಿ ಅರ್ಧ ಗ್ಲಾಸ್ ತಾತು ನೀರು ಪಾಡೊಂದುಲ್ಲೆ. ಸುರುಟೆ ನೀರು ಪಾಡೋಡ್ಚಿ ನೆಕ್ ಮಸಾಲ ಫ್ರೈ ಆಯಿ ಬೊಕ್ಕ ನೀರು ಪಾಡೊನ್ನೆ. ಕುದ್ದಿಯೊಂದುಂಡೊಂದು ಮಸಾಲ ಸರಿಯಾದ ಫ್ರೈ ಆತುಂಡು ನೆಕ್ ಒಂಜಿ ಸ್ಪೂನ್ ದಾತು ಧನಿಯಾ ಪೌಡರ್ ಬೊಕ ಒಂಜಿ ಸ್ಪೂನ್ ದಾತು ಜೀರಾ ಪೌಡರ್ ಪಾಡ್ವೆ ಅನ್ನಿಕ್. ಇದನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ. ತೆನ್ನೆಕ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಬಿರಿಯಾನಿ ಪಲ ಖಾರ ಅವಡು ಖಾರ ಕಮ್ಮಿ ಅಂಡ ಟೇಸ್ಟ್ ಪೋಪುಂಡೈತಾ ಜತ್ ಖಾರ ಅವಡು ಪಂದು ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೆ. ಫ್ರೈ ಮಲ್ಪನಾಗಲ ಮುಂಚಿದ ಪೊಡಿ ಪಾಡ್ದೆ ಕಾಯಿ ಮುಂಚಿ ಗ್ರೈಂಡ್ ಮಲ್ದೆ ಅಂಚೆ ಇತ್ತೆ ಕೂಡ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆನು. ನಿಗುಲು ಎಂಚ ಖಾರ ತಿನ್ಪರ ಐತ ಮಿತ್ ಪಾಡೋಡು ಅಂಡ ಬಿರಿಯಾನಿ ಮಸ್ತ್ ಚಪ್ಪೆ ಅಂಡ ಟೇಸ್ಟೇ ಪೋಪುಂಡು. ಇತ್ತನ್ನೆಕ್ ಒಂಜಿ ಕಪ್ಪು ದಾದ್ ದಹಿ ಪಾಡ್ವೆ. ದಹಿ ಪಾಡ್ದಾಯಿ ಬೊಕ್ಕ ನಿಕುಲು ಗ್ಯಾಸ್ ಸ್ಲೋ ದೀದಿಂಚ ಮಿಕ್ಸ್ ಮಲ್ತೊಂದೆ ಪೊಡಿ ಚಿಂದಾಂಡ ದಹಿ ಪುಡ ಉಂಡು ಐದ ಮುದ್ದೆ ಮುದ್ದೆದ ಲೆಕ್ಕ ಹಾಪುಂಡು ತರ ನೀರು ಬುಡ್ಲೆಕ್ಕ ಅವು ಎಡ್ಡೆ ಹಾಪುಜಿ ಅಂಚದಿಂಚ ಮಿಕ್ಸ್ ಮಲ್ತೊಂದೆ ಎಪ್ಪುಲೆ ದಹಿ ಪಕ್ಕ ಮಿಕ್ಸ್ ಆವಡ್ನೆ ತೊಟ್ಟುಗು. ಮಸಾಲ ರಟ್ಟು ಉಂಡಾದಾಗ ಚೂರು ಜಾಗ್ರತೆ ಮಲ್ತೊಂದು ಇಪ್ಪೊಡು ಹಾಪುಂಡು. ಒಂದು ಕುದಿ ಬನ್ನ ಮುಟ್ಟ ಇಂಚ ಮಿಕ್ಸ್ ಮಲ್ಪೊಡು
ಇತ್ತೆ ಕುದಿ ಬರೊಂದುಂಡು ನನ್ನದ ಈ ದಾಲ ಆಪುಜಿ ಸರಿ ವರ ಕುದಿ ಬರಡುಂದು ಇತ್ತೆ ಮ್ಯಾರಿನೇಟ್ ಮಲ್ತ್ ಫ್ರೈ ಮಲ್ದೆತೆ ಗುಜ್ಜ ಅವೆನ್ ಪಾಡೊಂದುಲ್ಲೆನ್ ಏಕ್ ಪಂಡ ನೆಟ್ ಒಂಜಿ 75% ಉಂದು ಫ್ರೈಟೇ ಬೇಯ್ದಿಪ್ಪುಂಡು 25% ಬೇಯ್ಯರೆ ಇಪ್ಪುಂಡು ಜಾಸ್ತಿ ಬೇಯ್ಪ ಹೊಡ್ಚುಂದೆನ್ ಅದಾಗ ಒಂದು ಗೆಪ್ಪನಗ ಪೂರ ಪೊಡಿ ಹಾಪುಂಡು ಇತ್ತೆ ಸ್ಲೋ ಗ್ಯಾಸ್ ಇಡುಂದೆನ್ ಬೇಯ್ಯರೆ ಬಿಡೋಡು ಮತ್ತೆ ಬಾಯ್ದಿದಿ ಅನ್ನೊಂಚೂರು ಕೊರ್ತು ಬೇಯ್ಯರೆ ಬಿಡ್ತೊಂದೆನ್ ಒಂದು ಬೇಯೊಂದು ಬೈದಂಡು ಇತ್ತೆ ಅನ್ನೆಕ್ ಟೇಸ್ಟ್ ತುದು ಚೂರು ಉಪ್ಪು ಪಾಡೊಂದುಲ್ಲೆ ದೇಕ್ ಪಂಡ ಗುಜ್ಜಗ್ ಉಪ್ಪು ಪಾಡ್ದೆ ಮಸಾಲೋಗ್ ಏತ್ ಬೋಡು ಆತೆ ಉಪ್ಪು ಪಾಡೊಂದುಲ್ಲೆ ರೈಸ್ಗ್ಲ ಉಪ್ಪು ಪಾಡ್ದೆ ಅದು ಏತ್ ಬೋಡು ಉಪ್ಪು ನಿಗುಲೋರ ಟೇಸ್ಟ್ ತೂದು ಪಾಡೊಂದುಲ್ಲೆ ಇತ್ತೆ ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆನ್ ಒಂಜಿ 2 ಸ್ಪೂನ್ ದಾತೆ ಬಿರಿಯಾನಿ ಮಸಾಲ ಪಾಡೊಂದೆನ್ ಮಸಾಲ ಪಾಡ್ದೆ ಬೊಕ ಸರಿ ಮಿಕ್ಸ್ ಮಲ್ಪುಗೋರ ಗ್ರೇವಿ ದಪ್ಪ ಅಂಡ ಒಂಚೂರು ನೀರು ಪಾಡೊಂಡ್ಲೆ ನೆಕ್ ಇತ್ತೆ ಒಂದು ಗ್ಯಾಸ್ ಆಫ್ ಮಲ್ಪುವೆನ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ನೆಕ್ ಕಟ್ ಮಲ್ತಿತ್ತಿನ ಪುದೀನ ಪಾಡೊಂದುಲ್ಲೆ ಐಡ್ ಬೊಕ್ಕ ಒಂಜಿ ಸ್ಪೂನ್ ದಾತೆ ನೆಯ್ಯಿ ಕಟ್ ಮಲ್ತಿತ್ತಿನ ಧನಿಯಾ ಬೊಕ್ಕ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಇತ್ತೆ ನೆಕ್ ರೈಸ್ ಪಾಡುವೆನ್ ಪೂರ ರೈಸ್ನ ನೆಕ್ ಪಾಡೊನ್ವೆ ರೈಸ್ ಮಲ್ಪನ ಲಂಚನೆಯನ್ನ ಅಕ್ಕ ಗರಂ ಮಸಾಲ ಇಡೀ ಗರಂ ಮಸಾಲ ಪೂರ ಪಾಡ್ದಿಗೆ ತೊಂದೆ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ತೇಜ್ಪತ್ತ ಮತ್ತೆ ಪೂರ ರೈಸ್ ಪಾಡುಂಡೆ ನೆಕ್ ಕಟ್ ಮಲ್ತಿತ್ತಿನ ಧನಿಯಲ ಪುದೀನಲ ಪಾಡುವೆ ಚವರಿ ದಿನ ನೀರುಳ್ಳಿನ ನೆಕ್ ಪಾಡುಂಡೆ ಇತ್ತೆ ನೆಯ್ ಪಾಡುವೆ ಒಂಜಿ ಸ್ಪೂನ್ ದಾತ್ ನಿಕಲೆ ನೆಯ್ ಕಮ್ಮಿ ತಿನ್ಪಿನ ಗುಲಂದಾಂಡ ಬೊಡ್ಚೆಂದಾಂಡ ನೆಯ್ ಪಾಡೋಡು ಬಂದಿಜ್ಜಿ ಇಚ್ಚ ಮಸಾಲದ ನಡುಟ್ ಪಾಡ್ದಿನ ನೆಯ್ ಸ್ಕಿಪ್ ಮಲ್ಪಲೆ ಪಾಡೋಡ್ಚಿ ಇತ್ತೆ ಅನ್ನೆಕ್ ಕಲರ್ ಬರ್ರೆಗ್ ಒಂಜಿ ಬೇತೆನೆ ಐಡಿಯಾ ರೆಡಿ ಮಲ್ತೀನಿ ಅನ್ನಕ್ ಏನು ಫುಡ್ ಕಲರ್ ಆ್ಯಡ್ ಮಲ್ತೊಂದಿಜ್ಜಿ ನೆಕ್ ಪೇರುಗ್ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಪೂರ ಮಿಕ್ಸ್ ಮಲ್ತ್ ಪಾಡೊಂದುಲ್ಲೆ ನೆಕ್ ಮಂಜಲ್ ಪಾಡ್ದಿಜಿ ಖಾಲಿ ಮ್ಯಾರಿನೇಟ್ ಮಲ್ಪನ ಚೂರು ಮಂಜಲ್ ಪಾಡ್ದೆ ಮಸಾಲೋಗೆ ಏನು ಮಂಜಲ್ ಪಾಡ್ದಿಜಿ ಬಾಯ್ದಿ ಎಣ್ಣೆಕ್ ಇತ್ತೆ ಸ್ಲೋ ಗ್ಯಾಸ್ ಒಂಜಿ ತವ ದೀತೆ ತವ ಮಿತ್ತು ಒಂದು ತೋಪುನ್ ದೀತೆ ಸ್ಲೋ ಗ್ಯಾಸ್ 20 ಮಿನಿಟ್ಸ್ ಇಂಚೆನೆ ಬುಡ್ಪೇನ ಇತ್ತೆ ಮಿತ್ತು ದಿನ್ನೋಗೆ ನೀರು ಪಾಡ್ದು ತೋಪುಡು ದೀತೆ ಇತ್ತ ಗಾಳಿ ಪಾಸಾರೆ ಬಲ್ಲಿ ಬಂದು 20 ಮಿನಿಟ್ಸ್ ಆಯ್ ಬೊಕ್ಕ ಕೂಡ ಒಂಜಿ 10 ಮಿನಿಟ್ಸ್ ಬಿಡ್ದು ಎಂಚಾತನ ಬಿರಿಯಾನಿ ತೋಜೊಂದುಲ್ಲೆ ಶೋಕ್ ಆತನ ಪೊಡಿ ಪೊಡಿ ಆತನ ನುಪ್ಪುಲ ಸರ್ವ್ ಮಲ್ತೊಂದುಲ್ಲೆ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ಇಡ್ತಿಲ್ಲ ಎಡ್ಡೆ ಟೇಸ್ಟ್ ಆತಂಡು ನಿಕ್ಲೋರ ಟ್ರೈ ಮಲ್ತುಲೆ ಯಾನ್ ಮಸ್ತ್ ಬಿರಿಯಾನಿದ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಲ್ದೆ ಅಂಡ್ ಯಾನ್ ಇತ್ತು ಮಲ್ದಿನ ಬಿರಿಯಾನಿದ ರೆಸಿಪಿ ಒಂದು ಫಸ್ಟ್ ಆತಂಡು ಮಸ್ತ್ ಎಡ್ಡೆ ಆತಂಡು ವೆಜ್ ಅಂಡಲ ಭಾರಿ ರುಚಿ ಆತಂಡು ರಾಯ್ತ ದೊಡ್ಡಗು ಎನ್ನ ಬಿರಿಯಾನಿದ ರೆಸಿಪಿ ತುಲೆ ನಿಕಲೆಗ್ಲ ಒಂದು ಇಷ್ಟ ಆದಿಪ್ಪುಂದೆನ್ವೇನು ಹೊರ ಟ್ರೈ ಮಲ್ತುಲೆ ಇತ್ತೆ ಸೀಸನ್ ಗುಜ್ಜದ ಹದಾ ಲತ್ತಿಡ್ದು ಚೂರು ಹದಾ ಬುಲೆ ಒಂದು ಬರಂದಿಪ್ಪುಂಡು ಬೋಲೆ ಅದಿಪ್ಪುಜಿ ಹೆಚ್ಚಿನ ಗುಜ್ಜೋಡು ಇತ್ತೆನೆ ನಿಕಲೆಗ್ಲ ಟ್ರೈ ಮಲ್ತುಲೆ ಅಂಚ ನಿನ್ನೆ ನಿಕಲೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ
ಸಬ್ಸ್ಕ್ರೈಬ್ ಮಲ್ಪಂದೆನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.